ನಿಮ್ಮ ಮಗು ಕೇಳಿದ ಹಾಗೆ ಕೇಳುವುದಿಲ್ಲವೇ? ನೀವು ಹೇಳಿದ ಪಾಠವನ್ನು ಓದುವುದಿಲ್ಲವೇ? ನಿದ್ದೆ ಮಾಡುವುದಿಲ್ಲವೇ? ಹಾಗಾದರೆ ನೀವು ಕೂಡಲೇ ಉಪಯೋಗಿಸಿ ಪತಂಜಲಿಯವರ ಪುಳಿತ್ ಅಡರ್ ಅಡರ್ಡು ಕೊರಲಿಗೆ ವಾಮಗೆ ಗಣದ ನಿಮಗೆ ಮಾಗೆ ಬಿಡಿ ಅಮ್ಮೆಲಾಗೆಂದು ದಿಕ್ಸೂಚಿ ಭಾಷಣ ನನ ಯಾನು ಆ ದಿಕ್ಕನ್ನು ನಿಕ್ಲಿಗೆ ಸೂಚನೆ ಮನ್ಪಡಾಯಿನೆಂದು ಎಂಕ್ ತರಬೆಚ್ಚ ಒಂದುಲ್ಲ ದುಮ್ಮಿದಾಗಲ ನಮ್ಮ ಸಂಸ್ಕೃತಿಯ ಪ್ರಕಾರ ಪೊಣ್ಣನ ದಾರೆ ಮೈತದ ಕೊರನಾಗ ಬಟ್ಟಲು ಪತ್ತಜ್ಜಿಂದಾಂಡ ದಾರೆ ಮೈತು ನಂಜಿನ ನೀರು ಭೂಮಿಗೆ ಬೂರ್ನದಾಂಡ ಈ ಮಣ್ಣಲ್ಲ ಪೊಣ್ಣನೊಟ್ಟಿಗೆ ಆಗ ಕೊರಿ ಅಂದ ಲೆಕ್ಕ ಅಂದು ಪಂತೀರಿ ತನ್ನ ಗುಲೋಂದಿಪ್ಪನಗನೇ ಆಲೋಚನೆ ಮಲ್ತೆ ಇಂಚಿತ್ತನ ಒಂಜಿ ವೇದಿಕೆಡು ಎನ್ನನ ದಾಯ ಕುಲ್ಲಾದೇರು ದಾಯ ಎಂದು ಬಂಡ ದಿನ್ನದ ವ್ಯಕ್ತಿಗುಲ್ಲ ನೀ ಕಾಲಕ್ಕಿಲ್ಲ ತೂಕದ ಒಟ್ಟಿಗೆ ಗುಲ್ಲ ಉನ್ನ ದಾಯಿ ಅಪ್ಪಗೆ ಇಂಕ ಕಡಲ್ದ ಕರೆಗೆ ಪೋಯಿನ ನಿಂಪಾಯಿನಿ ಕಡಲ್ ಮಗರದು ಬತ್ತದ ಕರೆನು ನಿಂಗುಂಡು ಕಲ್ಲದ ಕಟ್ಟು ಬೇರು ಈ ಮಲ್ಲ ಪಾದೆ ಪುರೆಲ್ಲ ಅಂದನಾಗ ಎಲ್ಲಿ ಒಂಜಿ ಕೀಲ್ನ ದೀಪೇರು ಎಂದು ಪುರುಲ್ಲನೆ ಕೀಲು ದೀನ ನಂದು ಆಲೋಚನೆ ಮಲ್ತದು ಈತು ಪೊರ್ತು ಕುಲ್ಲದೆ ಇನ್ನಿ ನೋಟಿಸಡಿ ಅನ್ನ ಪುದಾರ ಪಾಡ್ದೇರು ದಿಕ್ಸೂಚಿ ಭಾಷಣ ನನ ಯಾನು ಆ ದಿಕ್ಕನ್ನು ನಿಕ್ಲಿಗೆ ಸೂಚನೆ ಮನ್ಪಡಾಯಿನೆಂದು ಎಂಕ್ ತರಬೆಚ್ಚ ಒಂದುಲ್ಲ ಈ ಕೂಟದಜೆಗೆ ಸಂಬಂಧಪಟ್ಟದ ಜನ 5 ಗ್ರಾಮದ ವಿಚಾರಗಳೇನು ಪಂಡೇರು ಈ 5 ಗ್ರಾಮದ ಉಲಾಯಿಡಿತ್ತಿನಗಳಿಗೆ ಮಾತೆರೆಗಳ ದೇವರನ ಸೇವೆ ಮಲ್ತೊಂದು ಎಂಚ ಬದುಕೊಡು ಮಗ ಅಂದು ಪನ್ಪನೇನು ಅಪ್ಪೆ ಉಲ್ಲಾಲ್ದಿ ದಿಕ್ಕನ್ನು ತೋಜಾಯಿನ ಹಿಡಿದು ಬುಕ್ಕ ನನ್ನ ಯಾನುವ ದಿಕ್ಕನ್ನು ನಿಕ್ಲಿಗೆ ತೋಜಾಡೇನಿ ನಂಗೆ ಮಾತೆರೆಗಳ ಅಪ್ಪೆ ಉಲ್ಲಾಲ್ದಿ ಬದುಕು ನಂಜಿನ ದಿಕ್ಕನ್ನು ತೋಜಾದೇರು ನಂಗೆ ಮಾತೆರೆಗಳ ಆ ಭಕ್ತಿದ ದಿಕ್ಕನ್ನು ತೋಜಾನಂಚಿನ ಉಲ್ಲಾಲ್ದಿಗೆ ತರೆ ತಗ್ಗಾದು ಮೈ ಬಗ್ಗಾದು ಸಾಷ್ಟಾಂಗ ಪ್ರಣಾಮ ಮಲ್ತೊಂದು ಅಡ್ಡುಪಾತೆ ಸಮಾಜದ ಬಗ್ಗೆ ಬಂಡೇರು ಇಂಕೊಂಚ ವ್ಯತ್ಯಸ್ತವಾಯಿನಂಜಿನ ಅಭಿಪ್ರಾಯ ಉಂಟು ರಾಜಕೀಯವಾದ ತೊಂದ್ರೆ ಬಲ್ಲಿ ಅಂಚ ಆದು ಬೋಂಡ ಬುಕ್ಕ ನಮ್ಮೊಲ್ಲ ಇಡು ಕಲಿಂಕ್ ಬರ್ ಜೋಕಲ್ನ ವಿಷಯ ಇಡು ಪಂಡೇರು ಯಾನು ಪಣಪುಂಡ ಇತ್ತಿನ ಜೋಕ್ಲೆಗೆ ದೈವ ದೇವರನ್ನ ಸೇವೆ ಮಲ್ತೊಂದು ಕುಟುಂಬದ ಗುರು ಹಿರಿಯಾಗ್ಲಿಗೆ ಮಾನ್ಯತೆ ಕೊರದು ಎಂಚ ಬದುಕೊಡೋದು ದುಂಬು ಕಲ್ಪವು ಜನಸಂಖ್ಯೆ ಹೆಚ್ಚ ಮಲ್ಪುನತ್ತು ಇತ್ತಿನ ಸಂಖ್ಯೆಗೆ ಎಂಚ ಬದುಕೊಡೋದು ಕಲ್ಪವು ನಮ್ಮ ಕಲ್ಪಾಬನ ಪನ್ಪುಣವು ಮುಖ್ಯ ನಂಕ ಬೋಡಾಯಿನೆ ನಮ್ಮ ಸಂಸ್ಕೃತಿ ನಂಕ ಬುಡ್ಚಿ ಪರಕೀಯರ್ನ ಸಂಸ್ಕೃತಿ ನಂಕ ಬೋಡು ಅಮೆರಿಕದ ಬತ್ತದ ಮುಲ್ಪದ ಸೀರೆ ಸುತ್ತಬೇ ಜುಬ್ಬ ಬಾಡ್ದು ಬೋಪೆ ನಂಕ ಮೂಲಿ ಈ ಊರುಡಿತ್ತಿನಗಲೇ ಬಾಡೇನ ಅಮೆರಿಕದ ಬರ್ಮುಡ ಚಡ್ಡಿಲ ಟೀ ಶರ್ಟ್ ಇದು ಪಾಟ್ನ ತಪ್ಪೊಂದು ಪನ್ಪುಜಿ ಪಾಟ್ನಗಲೇ ನೇರೆಲ್ಲ ದೂಷಣೆ ಮಲ್ಪದೆ ಎಂಕೊಂತೆ ದೂರ ಪೋಯರೊಂದು ದೂಷಣೆ ಮಲ್ಪುನೆಲ್ಲ ಹತ್ತು ನಮ್ಮ ಇಂಚ ಬದುಕೊಂಡು ಬಂದ್ಬಿಟ್ಟು ನಮ್ಮ ಇಲ್ಲದೆ ಜೋಕ್ಲೆ ಕಲ್ಪವು ಅವು ಕಲ್ಪಾಬನ ಐನು ನಮ್ಮ ಆಲೋಚನೆ ಮಲ್ಪೋಡು ಇನ್ನಿತ್ತು ಏತು ಜನ ಜೋಕ್ಲೇನು ಒಟ್ಟಿಗೆಲ್ಲೇ ತಂದು ಇಡೆಗೆ ಬತ್ತದಾರ ಬತ್ತನಗಳನ್ನ ತಪ್ಪತ್ತು ಬುಡ್ದು ಬತ್ತನಗಳೇನು ದೂರ ಉಣತ್ತು ಆ ಜೋಕ್ಲೇನು ಲೆತೊಂದು ಬತ್ತದು ಆ ಜೋಕ್ಲೆಗೆ ದೈವದೇವರ ಸೇವೆ ಎಂಚಿನ ಬ್ರಹ್ಮ ಕಲಸ ಎಂಚಿನ ಅವಳು ನಡಪುನಂಚಿನ ಸಭೆ ಎಂಚಿನ ಇಂದೇನು ಮಾತ ನಮ್ಮ ಅಗ್ಲಿಗೆ ತೋಜಾದ ಕೊರ್ನೇ ಅಗ್ಲಿಗೆ ಅರ್ಥವು ಅಂದ್ರೆ ನಮ್ಮ ಭತ್ತದ ಇತ್ತಿನಗಳಿಗೆ ಇನ್ನು ಪೂರ್ತಿಗೇನು ನಂಚಿನ ತರಬೇಚ್ಚ ಉಂಡ ಅಭ್ಯಾಸ ಉಂಡ ಇಜ್ಜಿ ಅರ್ಧಂಬರ್ಧ ಕೇಳಿದ್ದು ನಮ್ಮ ಪಾಪ ಕಲ್ಪೋಣ ಒಂಜಿ ಪರಿಸರ ಮಲಿನೀಕರಣದ ಸಭೆ ಶುಚೀಕರಣದ ಸಭೆ ನಡಪು ನಡೆಗೆ ಬೋದಾನಾಗ ಒರಿ ಭಾಷಣ ಮಲ್ತದ್ದು ಪಂಡೇರು ಇಲ್ಲ ಅಲ್ಲಿ ಬಚ್ಚರದಿಂದ ನಗಲು ಉಲ್ಲೇರ ಮಗ ಉಲ್ಲೇರು ಬಚ್ಚರದಿಂದ ಒಂದು ಬತ್ತ ಜಾಲದ ಕರೆಟ್ಟು ಉಬಿ ನಾವು ಮಲಿನಾಪುನು ಜಾಲದ ಕರೆಟ್ಟು ಉಬ್ಬಿಯರ ಬಲ್ಲಿ ದೂರ ಬೋದು ಉಬ್ಬಿಯೋಡು ಅರ್ಪನೊಂದೇ ಇತ್ತೇರು ಉಬಿಪುನಗಲು ಉಲ್ಲೇರ ಮಗ ಅಂದು ಕೇನು ನಾಡೆ ಮುಟ್ಟ ಸಭೆಟ್ಟು ಉಲ್ಲೆ ಓಲಬೋದು ಉಬ್ಬಿಯೋಡು ಬಂದಾಗ ಹೆಜ್ಜಿ ಆಯ್ಕೇಂದು ಜೈ ಇಲ್ಲ ಅಲ್ಲಿ ಬಚ್ಚರದಿಂದ ಒಂದು ಜಾಲಗೆ ಜಪ್ಪನಾಗ ಪಕ್ಕ ತರೆಕ್ಕೆ ಬೋಂಡು ಬಚ್ಚರದಿಂದ ಪುನಗಲು ಉಲ್ಲೇರ ಜಾಲದ ಕರೆಟ್ಟು ಉಬ್ಬಿಯರ ಬಲ್ಲಿಂದ ಬಂದ್ಬಿಡೋ ಮಂಡೆ ವೆಚ್ಚ ಅದು ಗೊತ್ತಾಂಡು ಓಲು ಉಬ್ಬಿಯೋಡು ಬಂದವು ನೆಂಪುದ್ದಿ ಜಾಲಡು ಉಂತಿದ್ದು ಉಲಾಯಿಗೆ ಉಬ್ಬಿ ನಮ್ಮನ ಸಂಸ್ಕೃತಿ ಇನಿ ಪೋಪುಣ್ಯ ಅಂಚ ಅವು ಆಯರ ಬಲ್ಲಿ ಜೋಕ್ಲಿಗೆ ನಮ್ಮ ಕಲ್ಪೋಡು ಇಲ್ಲ ಹಿಡಿದು ಅಪ್ಪನಗಲು ಆ ಶಿಕ್ಷಣನು ಕೊರೋಡು ಕೊರ್ಪನ ಇಜ್ಜಿ ಕೇಂದ್ರ ಮನ್ಪೇರು ಒಂಜಿರಡ್ಡು ಜೋಕುಲುಲ್ಲನೆ ಪನ್ನಲಕ ಕೇನುಜರ್ ಮಗ ಐಗೆ ಎಂಚ ಕಲ್ಪವನೆ ಒಂಜಿರಡ್ಡು ಉಲ್ಲೈನ ಮನ್ಪುಣೆಗೆ ಅನ್ನೆ ಕಡೆ ಬನ್ನೆ 3-4 ಇತ್ತನ ರಡ್ಡು ಕೊರೊಳ್ಳಿ ಎತ್ತಾನು ಒಂಜಿರಡ್ಡು ಇತ್ತಿನ ಜೋಕುಲು ನಮ್ಮ ಪಂಡನಲಕ ಕೇನುಜರ್ ದಾನೆ ಕೇನಂದೆ ಇತ್ತಾರ ಅವ ಎಕಡೆ ಪಾತೇರನ ಅನ್ನಲ್ಲ ಎನಲ್ಲ ಮಾತೆಂಗಲ್ನ ಅಪ್ಪೆ ಅಮ್ಮೆ ಸಾಂಕದನೆ ಕೈಟ್ ಕಾಲು ಬುಡುದತ್ತು
ಪೋಡಿಪಾದು ಪಂಡದು ಕೊರದು ಪಂತೇರು ಇನಿತ್ತಂಜಿ ದೈವದೇವರನ್ನ ಎದುರುಡುಂತದು ಪ್ರಾರ್ಥನೆ ಮಲ್ಪೆರನ ಇನ್ನು ನಿರ್ವಹಣೆ ಮಲ್ಪೆರನ ಎಂಕ್ ಸಾಕತ್ತು ಬತ್ತದನ್ನ ದೈವದೇವರನ ಕೃಪಾ ಕಟಾಕ್ಷದೊಟ್ಟಿಗೆ ಎನ್ನ ಅಪ್ಪೆಮ್ಮೆ ಆ ಕಲಕ್ಕೆ ಏನನ್ನು ಕೊಂಡೋದು ಕಲ್ಪಾಯಿನೇದ ಬಲ ಈತದ ಜೋಕಲ್ಡ ಕೇಳ್ನಗೆ ವಾಟ್ ಎ ಗ್ರೇಟ್ ಡೆವಿಲ್ ಡ್ಯಾನ್ಸ್ ನಂದಿರು ಭೂತ ನೃತ್ಯ ಅಂದ್ವನಿಯರನೇ ಗೊತ್ತು ನಂಗೆ ಬೋಡೈನವು ಐನು ನಮ್ಮ ಕಲ್ಪ ಜೋಕ್ಲು ಖೇನು ಜಪಂಡ ದಾನೆಕೆ ನಂದೆ ಆ ಪತಂಜಲಿದಾರದ ಮಾತೆಗಳ ಮರ್ದುಂಡು ಐಕ್ಕಿದ್ಯ ಮರ್ದು ಇಜ್ಜ ಅಂದ ಕೇನ್ನಗ ಮುರಣೆಂಜಿ ಮರ್ದು ಪಂತೇರಾರು ನಿಮ್ಮ ಮಗು ಕೇಳಿದ ಹಾಗೆ ಕೇಳುವುದಿಲ್ಲವೇ ನೀವು ಹೇಳಿದ ಪಾಠವನ್ನು ಓದುವುದಿಲ್ಲವೇ ನಿದ್ದೆ ಮಾಡುವುದಿಲ್ಲವೇ ಹಾಗಾದರೆ ನೀವು ಕೂಡಲೇ ಉಪಯೋಗಿಸಿ ಪತಂಜಲಿಯವರ ಪುಳಿತ್ತಾಡರು ರಡ್ಡ ಅಡಾರಡು ಕೊರಲೆಗೆ ವಾಮಾಗೆ ನಿಮಗೆ ಮಾಗೆ ಬಿಡಿ ಅಮ್ಮೆಲಾಗೆಂದು ಐಕ್ಯ ನಮ್ಮ ಪೂಜಾ ನಮ್ಮ ಜೋಕ್ಲೆಗೆ ನಮ್ಮ ಸಿಸ್ಟಮ್ನು ನಮ್ಮ ಕಲ್ಪಾಗ ನಮ್ಮ ಸಂಸ್ಕೃತಿನ ನಮ್ಮ ಕಲ್ಪಾಗ ಐತ ಮೂಲಕವಾದ ಈ ಸಮಾಜದ ಏಳಿಗೆಗೆ ಬಡಾದ ನಮ್ಮ ಕಲ್ಪುಗ ಅನ್ನೆ ಸಂಶಯ ಬಂಡಿರು ನನ್ನ ಬ್ರಹ್ಮಕಲ ಸನ್ನಡಪ್ಪ ಅಂತ ನಮ್ಮ ಈ ಪಾಠನು ನಮ್ಮ ಮಾನವೀಯವಾದ ಈ ಪ್ರಪಂಚಡು ಬದುಕು ನೆಂಚ ದುಡ್ಡಿತನೇ ಆಗಲ್ಲ ಇಜ್ಜಂದನೇ ಆಗಲ್ಲ ಸೇವೆ ಭಕ್ತಿಡಿ ಸೇವೆ ಮಲ್ಪನಾಗ ಮಾತೆರೆಗಳ ಸಮಾನತೆದ ಗೌರವ ಕೊರೊಂದು ಈ ಸಮಾಜಡು ಬದುಕು ನೆಂಚಾಂದ ಬಂದ್ಬಿಡಂಚಿನ ಶಿಕ್ಷಣ ಜೋಕ್ಲಿಗೆ ಕೊರೊಂದಾಂಡ 12 ವರ್ಷಕ್ಕೆ ರತ್ತು ತೀರ್ನ ಐತೆ ಇಡಿಟ್ಲಂಜು ಬ್ರಹ್ಮಗಳ ಸಾವು ಅವು ನಮ್ಮ ಕೊರೋಡು ನಮ್ಮ ಇನ್ನೀತ ಈ ಬ್ರಹ್ಮಕಲಸದಾಡೆ ಬತ್ತನಲ್ಪ ಮುಳಿ ಎಂಚಿನ ಮಾತ ನಡಪುಣಂದೇನು ಪುರ ಆಕಳಿಗೆ ಕಲ್ಪವಡು ಎಂಕ್ಲಿಗೆ ಎಂಕಲ ಅಮ್ಮೇರು ಕಲ್ಪ ಹೊಂದಿತ್ತೇರು ಅಮ್ಮೇರು ಅಲ್ಲ ಪೋದು ಬಂದಾಗ ಎಂಕಲ ಪಾರು ಒಂದು ಪೋಪುನ ಉದ್ದೇಶ ಬೇತೆ ಕೈಟೊಂಜಿ ಕಟ್ಟ ಉಪ್ಪುಂಡು ಐದು ದಾನೆ ಎಲ್ಲ ತಿಕ್ಕೊಂಡು ಆ ಕಟ್ಟನು ಕೊರಡು ನನ್ನಂದೇನು ಮಾತ ಪಂಡದ ಅದೇ ಕೊರ್ಪುಣ ಅದು ಹೊರತು ಕುಳ್ಳಂದೆ ನಿವೃತ್ತಿಂಡ ನೀವು ತಿಕ್ಕೋಡುಂದಾಂಡ ಅಂಚಿತ್ತಿನ ಪಾಠ ಅಂಚಿತ್ತಿನ ಸಂಸ್ಕೃತಿನ ನಮ್ಮ ಕಲ್ಪವಡು ನಮ್ಮ ಜೋಕ್ಲಿಗೆಡ್ಡೆ ವಿದ್ಯಾಭ್ಯಾಸನ ಕೊರಡು ತನ್ನ ಮೂಲಕವಾದ ದೈವದೇವರನ್ನು ಭಕ್ತಿ ಗೌರವಡು ತೂಪುನಿ ಎಂಚ ಭಕ್ತಿನ ಪಂಡ ತೋಜವಡು ಒಂಜಿ ಪ್ರಾಜ್ಞರು ಪಂತೇರು ಒಂಜಿ ಗ್ರಾಮದ ಐಶ್ವರ್ಯನು ತೂವಡುಂದಾಂಡ ಪ್ರತಿವರ್ಯನ ಇಲ್ಲಡೆಗಳ ಬೋಧಾಯನ ತನಿಖೆ ಮಲ್ಪಡೆಯನ ಅಗತ್ಯಜ್ಜಿ ಆ ಗ್ರಾಮದ ದೇವಸ್ಥಾನ ದೈವಸ್ಥಾನ ಎಂಚ ಉಂಡು ತುಯಿ ಪೆಟ್ಟಿಗೆ ಗ್ರಾಮದಗಳು ಎಂಚ ಅಂದು ಅಲತ್ತದ ಕಟ್ಟ್ಯಾರ ಆಪುಂಡು ಆ ದೇವಸ್ಥಾನ ಜೀರ್ಣೋದ್ಧಾರವಾದ ಸುಶಕ್ತವಾದ ಅಲ್ಪದ ಆಚಾರ ವಿಚಾರಗಳು ಬುಲ್ಲ ಎಡ್ಡೆ ರೀತಿ ದುಂಬುಡು ಪೋಪುಂಡು ಆ ಗ್ರಾಮದಕ್ಕೆಲ್ಲ ಆ ಸುಸಂಸ್ಕೃತರಾದವಳು ಬದುಕೊಂದುಲ್ಲೇರದು ಮಲ್ಪಣೇನು ಆ ಕ್ಷೇತ್ರದ ಮುಗುಳಿನ ತೂದು ಅರ್ಥ ಮಲ್ಪೆರ ಆಪುಂಡು ಪಂಟೆ ನಮ್ಮ ಇನ್ನು ಮಲ್ತೊಂದು ಪೋ ನಮ್ಮ ಆಚಾರ ವಿಚಾರಗಳು ಮೊರನಂಜಿ ಮದಿಮೆದವಳು ಬೋದ ಅನ್ನಗ ದಾರ ಮೈಪುನಗ ಅಡಿಕ್ಕೊಂಜಿ ಬಟ್ಟ ಅಲ್ಲಿ ಬತ್ತೀರಿ ಏನೊಂಜಿ ಹುಡುಗಡಕ್ಕೆ ಅಂಡೆ ದಾಯಗಣ್ಣ ಅವು ಟೈಲ್ಸ್ ಪಾಡ್ದನ್ನ ಜಾರುಣಿಗೆ ಬತ್ತುನೆ ಅಡಿತ ನೆಲಕ್ಕೆ ಟೈಲ್ಸ್ ಪಾಡ್ನೆಗೆ ಜಾರುಣಿಗೆ ಪಾಡದ ಬಟ್ಟ ಅಲ್ಲಿ ಬತ್ತುನೆ ಹಾಗೆ ದಾಯ ಅಂಡ ಅವು ದಾಯಿಂದ ಬಂಡದು ಕೊಡ್ತಿದ್ದೀರಿ ದುಂಬಿದಾಗಲ ನಮ್ಮ ಸಂಸ್ಕೃತಿಯ ಪ್ರಕಾರ ಪೊಣ್ಣನ ದಾರ ಮೈತದ ಕೊರ್ನಾಗ ಬಟ್ಟಲು ಪತ್ತಜ್ಜಿಂದಾಂಡ ದಾರ ಮೈತನಂಜಿನ ನೀರು ಭೂಮಿಗೆ ಬೂರ್ನದಾಂಡ ಈ ಮಣ್ಣೆಲ್ಲ ಪೊಣ್ಣನೊಟ್ಟಿಗೆ ಹಾಗೆ ಕೊರಿ ಅಂದ ಲೆಕ್ಕ ಅಂದು ಬಂತೀರಿ ಐಕ್ಯ ಬಾಡಾದ ಎನ್ನ ಭೂಮಿ ಪೋಯ್ತರೊಡ್ಚಿಂದ ಬಂಡದು ಪೊಣ್ಣ ನಮ್ಮೆ ಬಾರಬಹುದು ಬಟ್ಟಲು ಬತ್ತುಂಡು ಮನ್ಪುಣೇನು ಹಾಗೆ ಕಲ್ಪ ಅದು ಕೊರ್ತಿಚೇರಿ ಒಂದು ಉದಾಹರಣೆಗೆ ಬಂದ ಇಂಚಿತನ ಸೂಕ್ಷ್ಮತೆಗಳೇನು ಬದುಕದ ಸೂಕ್ಷ್ಮತೆಗಳೇನು ಭಕ್ತಿದ ಸೂಕ್ಷ್ಮತೆಗಳೇನು ನಮ್ಮ ಜೋಕ್ಲಿಗೆ ನಮ್ಮ ಕಲ್ಪವನೇತ ಮೂಲಕವಾದ ನಮ್ಮ ಸಮಾಜದ ಉದ್ಧಾರ ಇರಲ್ಲ ನಮ್ಮ ಕ್ಷೇತ್ರಗಳಿನ ನಡವಳಿಕೆಯಲ್ಲಿ ನಿರಂತರವಾದ ನಡಪೆರಲ್ಲ ನಮ್ಮ ಆಕಳಿಗೆ ಪಂಡದ ಕೂರು ಐನು ನಮ್ಮ ಮಲ್ಪೋಣ ಐನು ಮಲ್ತನಾಡೆಗೆ ಪೂರಲ್ಲ ನಮ್ಮ ಶುದ್ಧವಾದ ಆವಡೈನಂಚಿನ ಕೆಲಸಗಳು ಪೂರ ಆ ಒಂದು ಬರು ಅಂದು ಪಣೊಂದು ನಮ್ಮ ಮಲ್ತೊಂದು ಬೋಪುನಂಚಿನ ಕೆಲಸಗಳು ಬುಕ್ಕುರಿಯಾಗ ಬೋಡಾದು ಮಲ್ಪೆರಬಲ್ಲಿ ಯಾನು ಮಲ್ಪಡೈನ ಬೇಲೆ ಆರು ನೆರ್ಪೇರು ಬಂಗಾರ ಡಾಕ್ಟರ್ ನೆರ್ಪೇರಂದು ಬಂಡದು ಯಾನು ಪೋಯರಬಲ್ಲಿ ಯಾನು ಮಲ್ಪಡೈನ ಎನ್ನ ಕರ್ತವ್ಯ ಅಂದು ಬಂಡದು ಅವಳು ಬೋದು ಕೆಲಸ ಮಲ್ಪೋಡು ಆ ಮಲ್ತನಾಂಡ ಅವು ದೈವದೇವರಿಗೆ ಸಂದಾಯಿತ ಆಪುಂಡು ಬುಕ್ಕೊರೆಗ ಬಡಾದ ಮಲ್ಪೆರಬಲ್ಲಿ ಒರಿ ಪುಗಾರಬೇಂದು ನಮ್ಮ ಕೆಲಸ ಮಲ್ಪೆರಬಲ್ಲಿ ಒರಿ ಸಸಾರ ಮಲ್ತಿಂದು ನಮ್ಮ ತಗ್ಗಿಯರಬಲ್ಲಿ ಸೇನೆಯಜ್ಜರು ಅರ್ಥಪಾತೆರನ್ನ ಬಂತೇರು ನನಗೆ 6ಕ್ಕೆ ಏರುವುದಕ್ಕೂ ಗೊತ್ತಾಗುವುದಿಲ್ಲ 3ಕ್ಕೆ ಇಳಿಯುವುದಕ್ಕೂ ಆಗುವುದಿಲ್ಲ ಅಂದ ಒರಿ ಪುಗಾರನ ಮಲ್ಲ ಜನಲ ಆಪುಜಿ ಒರಿ ನೆರಿಯಂದಾಣನ ಎಲ್ಲಿಯ ಜನಲ ಆಪುಜಿಂದು ಬಂತೆ ಒಂಜಿ ಉದಾಹರಣೆ ನಿಕಲ್ನ ದುಂಬುಡು ಪನೋಳಿ ಒಂಜಿ ಪುಗಾರ್ತೆ ಕೇನೋಡು ಪಂಡದೊರಿ ಸತ್ಯನಾರಾಯಣ ಪೂಜೆ ಮಲ್ಪು ನಲ್ಪ ಪ್ರಸಾದದೊಟ್ಟಿಗೆ ಎಡ್ಡೆ ಗಟ್ಟಿದ ಪರಂದು ಕೊರೋಡು ಪಂಡೇರು ಬೊಣ್ಣೆ ಬಾರದ ಪರಂದು ಊರುಡೆ ಇಡೀಬೋದು ಸಂಪಲ್ತದು ಮಾತೆರೆಗಳ ಕೊರಿಯರು ಪೂಜೆಗೆ ಮಾತೆರಲ್ಲ ಪೋಯರು ಏನಲಕ್ಕತ್ತ ಪೋವಂದನೆ ಇತ್ತೆ ಅನ್ ಪೋಪುಜಿಂದತ್ತು ಆನಿ ಬೋತಜಿ ಪೋವಂದನೆ ಇತ್ತೆ ಪೋಯಿನ ಎಡೆ ಎಂಚೆತ್ತು ನನ್ನ ಪೂಜೆ ಅಂದಕ್ಕೆ ಎನ್ನಗ ದೆತ್ತು ಬಾಯಿಗೆ ಬನ್ನೆ ಆಯನ ಕರ್ಮದ ಪೂಜೆ ದಾನ್ಯವು ಕರ್ಮದ ಪೂಜೆ ಆಯ್ನೆ ಬಾಯಿಗೆ ಪೋವಂದನ ಪರಂದೆಂಚಿನವು ಆ ತೆಡ್ಡೆ ಪರಂದು ಕುರುದಿಲ್ಲ
ಅಂದವರಿ ಅವು ಉದಾಹರಣೆ ಮಂಡನೆ ಪುಗಾರು ಬೇರೊಂದು ಮಂಡದ ನಮ್ಮ ಬೇಲೆ ಮಲ್ಪರವಲ್ಲಿ ನಮ್ಮ ದೈವ ದೇವರಿಗೆ ಸಂದಾಯಿತ ಅವಡಂಚಿನ ಭಕ್ತಿಯಿಂದ ಮಲ್ಪನ ನಿಲೆಟ್ಟು ನಮ್ಮ ಕೆಲಸಗಳೇನು ಮಲ್ಪೊಂದು ಪಣೊಂದು ಮೂಲ ಕೊರ್ನಂಚಿನ ಅವಕಾಶವು ಕೃತಜ್ಞತೆಯನ್ನು ಪಣೊಂದು ಆತ್ಯತ್ ಈ ಭಾಷಣ ಕಾರ್ಯಕ್ರಮಗಳೇನು ಬೇಕಾ ಮುಗಿತಿಚ್ಚಿಂದಾಂಡ ಅವು ಜನಕ್ಕಳೆಗಳ ಬಾರಿ ಬಂಗಾಪುಂಡು ದುಮ್ಮೊಂಜಿ ಜನ ಹರಿಕತೆಗೆ ಬೋತೇರಿಗೆ ಹರಿಕದಾಸರು ಬಾರಿ ಪೊರ್ಲುಡು ಹರಿಕತೆ ಮಲ್ತೊಂದಿತ್ತೇರು ಬಾರಿ ಪೊರ್ಲಾತನು ಮಾತಾ ಜನಕ್ಕುಲ ಲಕ್ಕದು ಪೋಯರು ಒಂಜಿ ಪ್ರಾಯದಾರ ಮಾತ್ರ ಕುಲ್ಲುದಿತ್ತೇರು ಹರಿದಾಸರು ಪಾರ್ಬೋದಾರನ ಕಾರು ಪತ್ತೊಂದು ಬಂಡೇರಿಗೆ ಅಪ್ಪೆ ಈರಾನ್ಲೋ ರೀತಿ ಕುಲ್ಲುದಾರತ್ತ ಅಂಚೆಯಾನ ಭಕ್ತಿಡೀರ್ನ ಕಾರು ಪತ್ತೊಂದು ಮೇನ್ ಆದಾನಗ ಪೊಂಜೋ ಬಂಡು ಕೆಪ್ತಂಡೆ ಕುಂಜ ಆಕ್ಲೆಕ ಬಂಡು ನಿನ್ನ ಪರಿಕಟ್ಟೆ ಹರಿಕತೆನಿಗೇನೇರ ಕುಳ್ಳುದಿನತ್ತಿ ಈ ಅಡಿಕೆ ಬಾಡಿದ ಕುಳ್ಳುದಿನ ಪಜ ಎಣ್ಣವು ಇಲ್ಲಲ್ಲ ಬೋದಿಂಗೆ ಜೆಪ್ಪುಡು ನಾನು ಐನು ಕೊಂಡೋದವಡು ಇವರ ಯಾಪ ಲಕ್ಕ ಬಂದು ನಾನು ಕುಳ್ಳುದಿನ ಎಂದು ಆ ಪೊಂಜೋ ಬಂಡಿಗೆ ಅಂಚ ಅವರ ಬಲ್ಲಿ ಅಂಚ ಆವಂದ ಲೆಕ್ಕ ಸಭಾ ಕಾರ್ಯಕ್ರಮವನ್ನು ನಿರ್ವಹಣೆ ಮಲ್ತೊಂದು ನಮಗೆ ಮಾತೆರೆಗಳ ಆ ಉಳ್ಳಾಲ್ದಿ ಅಪ್ಪೆಲ್ಲ ಈ ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟದನ್ನ ಸತ್ಯಗಳು ಮಾತೆರೆಗಳ ಎಡ್ಡೆಪ್ಪನ್ನು ಕೊರಡು ಸಮಾಜದ ಏಳಿಗೆಯನ್ನು ಮಲ್ಪಾಡು ಮಾತೆರೆಗಳ ಸಮಾನ ದೃಷ್ಟಿಡು ಮಾನವೀಯ ದೃಷ್ಟಿಡು ತೂಪುನಂಜಿನ ಶಕ್ತಿ ಆ ಕಮಿಟಿದಾಗಲೆಲ್ಲ ಬರಡನ್ನು ಮಾತ್ರೆ ಬಂದೊಂದು ಮಾತೆರೆಗಳ ಕೃತಜ್ಞತೆ ಮಂಡದನ್ನ ಪಾತ್ರ ನೋಡ್ತಾವೆ ನಿಗಲೇ ವಂದನ